ಹಾಂ ಬರ್ತೇನೆ. ಹಾಯ್ ಮಾತಾಡ ಎಂಚೆಲ್ಲರು ಒಂಚೂರು ಹಾಯ್ ಫನ್ ಮಾರೆ. ನಮಸ್ಕಾರ. I D ಪಾಡ್ದನ ಯಾರು ಪಾಡ್ದಜ್ಜಿ ದಾದ ಪಂಡ ಕಾಲೇಜ್ ಬತ್ತ ಒಂಜೇ ದಿನ ನಾನು ಬರಂದೆ 10 15 ದಿನ ನಾನು ಕಾಲೇಜ್ ಬರಂದೆ ಒಂಚೂರು ನೋಟ್ಸ್ಕೊಂಡು ಬರೇಕ ಅಂತ ಬತ್ತೀನಿ. ದಾದ ಅಂಚಲ ತೋಜಾವ. ಎಂಕಲ್ನ ಕಾಲೇಜ್ದ ಗ್ರೌಂಡ್ಲ ರೋಡ್ಲ ನೆಲ ಸಮಾಧ ಒಂಜಿ ನಿಮಿಷ ತೋಷ್ಪಾವೆ. ಕಾಲೇಜ್ದ ಗ್ರೌಂಡು ರೋಡು ಒಂದು ಅಂದಾಜ ಒಂದಿಜ್ಜಿ. ಗ್ರೌಂಡ್ ಡೇ ಗಾಡಿ ಪೋವೊಂದುಂಡು. ಅನ್ನು ಮಾರ್ರೆ ಪಾಡವ ಸುರುವಾಂಡ್ ಕುಡಾರ. ಏರ್ ಪಾವೆ. ಅಂದ್ಯ ಬೋರಿ. ಮತ್ತೆ ದಾದ? ನನ್ನ ಮಾಸ್ಕ್ ಪಾಡು. ಪಿದಾಡ್ಗ ಬೊಕ ಲೇಟ್. ದೂರ ಪೋರೆ. ಕಿನಿಗೋಳಿ. ಎನ್ ಎಸ್ ಎಸ್ ತಡೆ ಪೋಯ. ಪೈ. ಅಕಲ ಫೈರ್ ಕ್ಯಾಂಪ್ ಉಂಡಾಯ್ಜ ತುಕ. ಅಕ್ಕ ನಮ್ಮ ಕಾಲ್ ಮಲ್ಪ. ಏತ್ ಸ್ನ್ಯಾಪ್ ಅದು ಒರಿದು ಪಾಯಸ ಮನ್ಪುನ್ ಚೂರ್ಲ ದಾಲ ಒರಿದು ಅವು ಪೋನಂಗನೆ ತಿನ್ನೊಂದು ತಿನ್ನೋ ಪೋಯ. ಲಕ್ಕಾದೆ ತಿಂತಾತ ನಿಕುಲ್ ನಿಕುಲ್ ಲಕ್ಕಾರ ಮನಸೆಂಚ ಬತ್ತಂದೆ ಆತು ಬಂಗ ಬತ್ತ ಅಕುಲ್ ಪಾಪ ಬೀಜಗೆ. ತೂತೆಲ್ಲ ಸರಿ ಗೊತ್ತಿಲ್ಲ. ಆರೆ ಲಕ್ಕದೇರ್ಗೆ. ಆ ಲಕ್ಕ ಅದು. ಅಲ್ಲ ಭಯಂಕರ ವಾರಕ್ಕೆ ಯಾ ಇತ್ತನಲ್ಲ ಒಂದು ನಾಲ್ಕು ಲಕ್ಕದುವೆ. ಅವು ಗೊತ್ತುಂಡು, ಅವು ಗೊತ್ತಿತ್ತಿ ನನ್ನ ವಿಷಯ. ಅಯ್ಯೋ ದೇವ ಬೋರ ಏಪ ಮುಟ್ಟ ರಜೆ? ರಡ್ಡು. ಅಂದ ಬೊಕ ಎಕ್ಸಾಮ್ ಏಪಗೆ? ಅಲ್ಲ ಕಾಲೇಜ್ ಎನ್ ಎಸ್ ಎಸ್ ಕ್ಯಾಂಪ್ ಒಂದುಂಡು ಓಲು ಓಲಿಯಾ ಹಾಂ ಗುತ್ತ ಕಾಡೆಡು ಅಂಚ ಎನ್ನ ಫ್ರೆಂಡ್ ಒರ್ತಿ ಅವ್ಲು ಉಲ್ಲೋಲ್ ಮಾರೆ ಪಾಪ ಅಲ್ಲು ಪಂಡ ಎಂಕಲ್ ಪೂರ ಪೂಜೆ ಎಂಕಲ್ ಸ್ಪೋರ್ಟ್ಸ್ ಮೊಲೋಯಾಸಿ ಅಂಚ ಅವು ಎನ್ ಎಸ್ ಎಸ್ ತಕಲ್ನ ಸೊ ಕೈತಾಲೆ ಒಂದು ಸರ್ಪ್ರೈಸ್ ವಿಸಿಟ್ ದಾದಯಾ ವಿಡಿಯೋ ಮಲ್ಪ ತೂಕ ಆನಂದ್ ಸರ್ ಅಲ್ಲಿಗೆ ಇಂಚ ಖುಷಿ ಆವತಾ. ಅಯ್ಯಯ್ಯೋ ಚಿಕ್ಕ ಬಾಯ್ ಪನ್ಪುಜೆ ಬೊಕ್ಕ ಅರ್ಪೇತ ಕೂಡ ಧರ್ಮ ಮುಲ್ಪಂಡ ಅದನ್ನ ಪ್ರೋಗ್ರಾಮ್ ಅವನಿತ್ತು. ಅಯ್ಯೋ ಪಾತ್ರೆ ತೆಮ್ಮ ತೆಮ್ಮ. ದಾ ಎಂಕುಲು ಎಂಕುಲು ಬರ್ಪುಂಡು ದಾನಿ ಬರಂದೆ ತುಲಿಯಲ್ಲಿ ಮುಕ್ಕುನ್. ಏನಂದ್ರೆ ಒಂಜಿ ದಾದ ಫಲಹಾರ ತಿಕ್ಕುಂಡು. ಫಲಹಾರ ಫಲಹಾರ. ಫಲಹಾರ ದಾದ ಬನ್ನ ಧರ್ಮ ತಿಕ್ಕಂಡು ಏತ್ಲ ಗಟ್ಟಿ ಆಪುಂಡು ಕಲ್ನ. ಎಕ್ಕಾಡಿ ರಡ್ಜನೆಲ್ಲ ಬಂದಿತ್ತೀರು ಪಿಜ್ಜಾ ತಿಂಕ ಪಿಜ್ಜಾ ತಿಂಕ ಇತ್ತು ದಾಲ ಬಚ್ಚಿಗೆ. ಪಿಜ್ಜಾ ಬೊಚ್ಚ ಉಂದಾಣ ನಾ ಫುಲ್ ಆಣದ ಯಾವ ಕ್ಯಾಂಪ್ ಇಜ್ಜಿ ಇಂಚನೆ ಪೋಪಿನಲ್ಲ ತೂಕ ಒಂಜಿ ಕ್ಯಾಂಪ್ ಪೋಕ ಎನ್ ಎಸ್ ಎಸ್ ಅನ್ಎಕ್ಸ್ಪೆಕ್ಟೆಡ್ ಅದೊಂದು ಸರ್ಪ್ರೈಸ್ ಕ್ಯಾಂಪ್ ಬತ್ತ ಫೈನಲಿ. ಅಯ್ಯೋ ಖುಷಿ ಒಂದುಂಡು ಲಾಗತ್ತು ಲಾಗತ್ತು ಇಡೇ ಬಲ ಇದ್ರ ಪೈನ್ಯಾ. ಗರ್ಲ್ಸ್ ಅಷ್ಟೇ. ಅನಗೋದು ನನಗಡ ಫೋನ್ ಚೆಕ್ ಬರ್ತೀನಿ ಸರ್ಪ್ರೈಸ್ ಹೊಡಿತಾನೆ. ಅದು ಬುಲ್ಪು ಅದು ಬುಲ್ತೊಂದುಲ್ಲ. They. ಇತ್ತು ಎಂದಾಯ್ತು ಸಮಾವೇಶ ಇತ್ತಾಯನೆ ಮಲ್ಪರ ಬುಲ್ಪರ ಸಾರು. ಏ ನವೀನ ಈ ನಿಕ್ಕದ ಅದು ಆತ ಅವಲ್ತಲ್ಲ ಪಿರೋಡ್ ಕಾರ್ದ. ದೇವರೇ ಸಾಕಾಂಡು ಮಕ್ಕಳಿಗೆ ಚರ್ಬಿ ಆದಾಗ ಓಡ್ದು ಜಿನ್ನದ ಎಂಟು ಸತ್ಯ ಸಾಕಾಂಡು ಕರ್ಮ ಎತ್ತು ತೆಗೆದು. ಈ ಬಂಗಾರದ. ಬೋರ್ಡ ಕೋಲ್ಡ್ ಒಂದು ವಾರ್ಮ್ ಮಾರ ಕೋಲ್ಡ್ ಎಪ್ಪುದು ಯಾವ.